ಒಗ್ಗರಣೆ ಪೂರ ಕೊರ್ದು ರೆಡಿ ಆದ್ ಒಂತೆ ಕೊದ್ದಿಯರ ಬೂತ ಆಫ್ ಮಲ್ತೆ. ಇಷ್ಟ ಲೈಕ್ ಮಲ್ಪುಲೆ. ಹಾಯ್ ನಮಸ್ತೆ ಮಾತೆರೆಗ್ಲ ಎಂಚೊಲ್ಲರು ಚಾಪುರ ಪರಿಯರೆ. ಯಾನ್ ಕಾಂಡೆನೆ ಮಿನಿ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ ಒರ್ಂಬ ಗಂಟೆಗೆ. ಪಂಡ ಇನಿ ತೌತೆದ ಕೊದ್ದಿಯಲ್ ಮಲ್ಪುಗ ಪಂಡುದು ನಿಕ್ಲೆ ಇಷ್ಟ ಆಪುಂದೆನ್ನುವೆ. ಬೊಕ ಇನಿ ಪೂರ ದಾದ ಪೂರ ಮಲ್ತ ಇಲ್ಲಡ ವೀಡಿಯೋ ಅವೇ ಕೊದ್ದಿಯಲೆಲ್ಲ ದಾದ ಪೂರ ಮಲ್ತ ಬಲ್ಲೆ ಗೈಸ್ ತೂವೊಂದು ಬರ್ಕ. ನಿಕ್ಲೆ ಇಷ್ಟ ಆಪುಂದೆನ್ನೆ ಇಷ್ಟನ ಗೊತ್ತುನತೆ ಲೈಕ್ ಕೊರ್ಲೆ. ತುಲೆ ಪುಚ್ಚೆ ಅವ್ಲು ತುಲೆ ಅವ್ಲು ಬೋದುಲು ಪುಚ್ಚೆ ತುಲೆ. ಉಂದು ಎಂಕಲ್ನ ಪೊಸ ತಿಲ್ಲಗಂದು ಕಟ್ಟುದಿತ್ತುನ ಪಂಡ ಸ್ಲ್ಯಾಪ್ ದೈಕಂದು ಬೊಕ್ಕ ಮಾಮು ತೀರಿಯೆರ್ ಮುಲ್ಪ ಆಪುಜಿಂದ್ ಆಂಡ್. ಬೊಕ್ಕ ಇಲ್ಲಡೆಗೆ ಉಂತದೆರ್ ತುಲೆ ಇಲ್ಲಡೆಗೆ ಉಂತಯೆರ್. ಬೊಕ್ಕ ಇತ್ತದ ಇಲ್ಲ ಫಿನಿಶ್ ಮಲ್ತುದು ಲೈಕ್ ಮಲ್ತೆರ್ ತುಲೆ. ತುಲೆ ಶೋಕುಂಡು ಪೂರ ಮುರ ಕಲ್ಲುದ ನೀಲ್ ಮೂಲು ಡ್ರಮ್ ಪೂರ ದೀತೆರ್ ತುಲೆ. ದಾರಂದ ಕಂಡಿ ಪೂರ ಅಂಚನೆ ಉಂಡು ಸಿಮೆಂಟ್ ದ ಲಾಯ್ಕ್ ಉಂಡು ಪಂಡ ಸ್ಲ್ಯಾಪ್ ಒಂಜಿ ಮಲ್ದಿನತೆ ಮುರ ಕಲ್ಲುಡೆ ಮಲ್ದನು. ದಮ್ಮಗ್ ವೇಸ್ಟ್ ಆಂಡ್ ಗೈಸ್ ತುಲೆ. ಎಂಚಿನ ಎಂಚಿನ ಆವರ ಉಂಡು ಅವೇ ಆಪುನತೆ ಏತ್ ನಮ್ಮ ಬಂಗ ಬತ್ತಂಡಲ ಆಪುಜಿ. ಮಾಮು ತೀರಿಯರಿಗೆ ಬೊಕ್ಕ ಮುಲ್ಪ ಆಪುಜಿಂದ್ ತೋಜಿನ್ಗೆ ಅಂಚ ಉಂತೆರೆ ಡೇಗೆ. ತೌತೆದ ಕೊದ್ದಿಲ್ ಮಲ್ಪುರ ದಾದ ಪೂರ ಬೋಡುಂದು ತೂಕ ಗೈಸ್. ಅರ್ಧ ಚಮಚ ಜೀರಿಗೆ, ಅಂಚನೆ ಒಂತೆ ಬೇರು ಸೊಪ್ಪು, ಅಂಚನೆ ಒಂದು ಚಮಚ ಕೊತ್ತಂಬರಿ, ಒಂದು ಚಮಚ ಉರ್ದು, ಕಾಲು ಚಮಚ ಮೆತ್ತೆ, ಐನು ಮುಂಚಿದ ತೊಂದೆ ತೌತೆದ ಕೊದ್ದಿಲ್ ಮಲ್ಪರ ತಾರಾಯಿ, ಒಂದು ಚಮಚ ಎಣ್ಣೆ ಪಾಡೊಂದುಲ್ಲೆ. ಲಾಯ್ಕ್ ಫ್ರೈ ಮಲ್ತೊನ್ಗ ಲಾಯ್ಕ್ ಫ್ರೈ ಮಲ್ತೊನೊಡು ಗೈಸ್. ನಿಕ್ಲೆ ಏತ್ ಖಾರ ಬೋಡು ತೂದು ಬಡ್ಲೆ. ಎಂಕ್ಲೆ ಪಂಡ ಬಾಲೆ ಜಾಸ್ತಿ ಖಾರ ಮಲ್ತುಂಡ ಆಪುಜತೆ ಗೈಸ್. ಅಂಚ ಯಾನ್ ಇನಿ ಕೊದ್ದೆಲ್ ಪಂಡ ದೇವಸ್ಥಾನ ನಮಕ್ ರುಚಿ ರುಚಿಯಾದ ಟೇಸ್ಟ್ ಆದಿಪ್ಪುಂಡು. ಅಂಚ ಇನಿ ತೌತೆದ ಕೊದ್ದೆಲ್ ಮಲ್ಪುಗ ಪಂಡುದು. ಉರ್ದು ಪಾಡೊಂದುಲ್ಲೆ. ಉರ್ದುಲ ಕೆಂಪು ಕಲರ್ ಆವೊಡು ಶೋಕ್ ಮಲ್ತ್ ಫ್ರೈ ಮಲ್ತೊನ್ಗ. ಮಗೆ ಟಿವಿ ಪಾಡ್ದು ಕೊರ್ದು ಬೈದೆ ಜಿನೆಕ್ ಬೊಬ್ಬೆಡ್ ಬೊಬ್ಬೆ ಬಿಡೋಂದಿಪ್ಪಿ ವೀಡಿಯೋ ಮಲ್ಪುನಗ ಸರಪಟ ಕಟ್ಟೊಂದು ದಾಯ ಬರದುಂಬು ರಪ್ಪೆನ ತೌತೆದ ಕೊದ್ದೆಲ ಆವೊಡುಂದು ರಪ್ಪ ರಪ್ಪ ಕಾಂಡೆನೆ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ. ಗಂಟೆ ಒರ್ಂಬ ಆಂಡ್. ಮಾಮಿ ಪೂರ ಬೇಲೆಗ್ ಪೋಯೆರ್. ಮಾಮಿ ಹಸ್ಬೆಂಡ್ ಪೂರ ಬೇಲೆ ಪೋಯಿನಕ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ. ಒಂದು ಚಮಚ ಕೊತ್ತಂಬರಿ ಪಾಡಕ. ಓ ಲೆಪ್ಪರ ಶುರು ಮಲ್ತೊಂದುಲ್ಲೆ. ಇದಕ್ಕೆ ಮೆತ್ತೆ ಪಾಡುಗ. ಮೆತ್ತೆ ಜಾಸ್ತಿ ಪಾಡೊಚ್ಚಿ ಕೈಪುಂಡು ವಾ ಕಜಿಪುಗ್ಲ ನಮ್ಮ ಮೆತ್ತೆ ಜಾಸ್ತಿ ಆಯಿ ಕೂಡಲೇ ಮೆತ್ತೆ ಜಾಸ್ತಿ ಮೀ ಜಾಸ್ತಿ ಆಯ್ಬಿಟ್ಟಿಗೆ ಕಜಿಪು ಟೇಸ್ಟೇ ಪೋಪುನೈತೆ. ಇದಕ್ಕೆ ಜೀರಿಗೆ ಪಾಡುಗ, ಬೇವರೆ ಪಾಡುಗ ಒಂತೆ. ಶೋಕ್ ಮಲ್ತ ಫ್ರೈ ಮಲ್ತಂಡ ಆಂಡ್. ನಮಗೆ ಖಾರ ಜಾಸ್ತಿ ಆಂಡ ಕಜಿಪು ತಿನ್ನರ ಜೊತೆ ಅಂಚ ಕಡಿಮೆ ನಿತ್ತೆ ಮುಂಚಿ ಪಾಡುನು. ಮತ್ತೆ ದೇವಸ್ಥಾನ ಎಂಚ ತೌತೆ ಗಸಿ ಮಲ್ಪುರ ಅಂಚನೆ ಬೋಡ ನಮಕ್ ಮುಂಚಿ ಕಡಿಮೆ ಪಾಡುಡು. ಇಜ್ಜಿನ ಖಾರ ಜಾಸ್ತಿ ಅಂಡ ಅವು ಟೇಸ್ಟೇ ಪೋಪುಂಡು. ಅದಕ್ಕೋಸ್ಕರ ಏನು ಒಂತೆ ಮುಂಚಿ ಪಾಡ್ದು ಇನ್ನು ತೌತೆ ಕೊದ್ದೆಲ್ ಪನ್ಪೆರ್ ತೌತೆ ಗಸಿ ಪನೊಲಿ ನೆಕ್ ತುಲೆ ತೆ ಬಾಪು ಮಲ್ತೆ ಆಂಡ್ ಅರಪ್ಪಡು ಒಂತೆ ತಾರೆ ಪೆರೆದ ಪೂರ ಆನಾಗ ರೆಡಿ ಆನಾಗ ಅವು ಚಪ್ಪಾರೆ ಪುಟ್ಟು ಬೊಕ್ಕ ಮಿಕ್ಸ್ ಪಾಡ್ದು ಕಡೆಕ್ ಗೈಸ್. ಎನ್ನ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತು ವಿಸಿಟ್ ಮಲ್ತಾರ ಸಬ್ಸ್ಕ್ರೈಬ್ ಮಲ್ಪುನ ಮರಪೊಚ್ಚು ಗೈಸ್. ನಿಕ್ಲೆನ ಸಪೋರ್ಟ್ ಏಪೊಲ ಎಂಕಲ್ನ ವೀಡಿಯೋದ ಮಿತ್ತ್ ಇಪ್ಪಡ್ ಸಪೋರ್ಟ್ ಮಲ್ಪುಲೆ. ತಾರೆ ಪೆರೆರೆ ಉಂಡು ಗೈಸ್. ಇತ್ತೆ ತಾರೆ ಪೆರೆರೆ ರೆಡಿ ಮಲ್ತೀತೆ. ಅಂಚ ಒಂತೆ ಒಂತೆ ತಾರೆ ಉಂಡು. ತಾರೆ ಕಡಿಮೆಲ ಪಾಡೊಲಿ, ತಾರೆ ಜಾಸ್ತಿ ಬೋಡಂಡ ತಾರೆ ಜಾಸ್ತಿ ಪಾಡೊಲಿ, ಅವು ನಿಕ್ಲೆನ ಇಷ್ಟ. ನಿಕ್ಲೆನ ಕಾಂಡೆ ಮಲ್ತಂಡ ಬಯ್ಯಾಗಲ ಒಂಜೇ ಕಜಿಪು ನನ್ನ ಗಡಿ ಗಡಿ ಮಲ್ಪರೆ ಟೈಮ್ ತಿಕ್ಕುಜೆ ಬಾಲೆ ಬುಡ್ಪುಜೆ ಐಕ್ಕೋಸ್ಕರ ಒರಟ್ಟೆನೆ ಕಾಂಡೇನಿ ಕಜಿಪು ಮಲ್ತು ರೆಡಿ ಮಲ್ತಿಪ್ಪೇನೆ ಅನ್ನ ಬಣ್ಣ ಮಾಮಿ ಇಪ್ಪುಜರತ್ತ ಗೈಸ್ ಮಾಮಿ ಹಸ್ಬೆಂಡ್ ಬಣ್ಣಕ ಒರಣ ಒರೊರನ ಮಗನ ಚೊರಪಟ್ಟು ಕಟ್ಟಿನ ದಾಲ ವೀಡಿಯೋಲ ಮಲ್ಪರೆ ಉಡುಪುಜೆ ದಾಲ ಅಡಿಗೆಲ್ಲ ಮಲ್ಪರೆ ಉಡುಪುಜೆ ಐಕ್ಕೋಸ್ಕರ ಏನು ಒರಾಣಿ ಅಡಿಗೆ ಮಲ್ತದ್ದು ರೆಡಿ ಮಲ್ತಿಪ್ಪುನು ತೌತೆ ಬೇಯರ್ದಿಯೆ ಉಪ್ಪು ಪಾಡೊಂದಿಲ್ಲ ಒಂದು ಚಮಚ ಎತ್ತು ಉಪ್ಪು ಪಾಡಿಯಕ್ಕ ಚೂರು ಖಾರದ ಪೊಡಿ ಪಾಡ್ಗ ನೀಕು ಇಷ್ಟ ಇತ್ತನ ಪಾಡೋದು ಇಷ್ಟ ಇಜ್ಜಿನ ಪಾಡೋದು ಇಜ್ಜಿ ಚೂರು ಖಾರದ ಪೊಡಿ ಪಾಡ್ಯ ಒಂದು ಅರ್ಧ ಚಮಚ ಎತ್ತು ಖಾರದ ಪೊಡಿ ತುಲೆ ಬೇಯಾಡು ಶೋಕ್ ಮಲ್ತದ ಮಸಾಲ ಪೂರ ಕಡೆದು ರೆಡಿ ಮಲ್ತೀಯೆ ಬೊಕ್ಕ ಕರೆಂಟ್ ಪೋಪುನತ್ತೆ ಐಕೋಸ್ಕರ ಏನು ಬೇಗ ಮಸಾಲ ರೆಡಿ ಮಲ್ತೀಯೆ ಗ್ರೈಂಡ್ ಮಲ್ತದ ತುಲೆ ಬೇಯಾಡು ಶೋಕ್ ಮಲ್ತು ಮುಚ್ಚಾಲ್ ದೀಕ ಚಿಕ್ಕ ತಕ್ಕ ತಿತ್ತಿ ಪುಳಿ ಪಾಡ್ಗ ಪುಳಿಲ ಬೆಲ್ಲಲ ಒಂದು ಚಮಚ ಪಾಡ್ಗ ಫಸ್ಟ್ಗಿತ್ತೆ ಬೆಲ್ಲ ಪಾಡ್ಗ ಒಂದು ಚಮಚ ಉಂಡು ಬೆಲ್ಲ ಒಂದು ಚಮಚ ಪುಳಿ ಪೇಸ್ಟ್ ಮಲ್ತಿದ್ನ ಪಾಡ್ಗ ಒಂದು ಚಮಚ ಪುಳಿ ರುಚಿಗೆ ತಕ್ಕತ್ತು ಬೆಲ್ಲ ಇತ್ತೆ ನಮ್ಮ ಗ್ರೈಂಡ್ ಮಲ್ತಿತ್ತನ ಮಸಾಲ ಪಾಡ್ಗ ಒಂತೆ ಒಂತೆ ಬೇಯ್ತುನ ಅಂದಾಜು ತೂಯಿ ಬೊಕ್ಕ ಪುಳಿ ಅಂಚನೆ ಬೆಲ್ಲ ಪಾಡ್ಂಡ್ ನಿಕ್ಲು ಬೇಯ ಅಂದೆ ಪುಳಿ ಪಾಡೊಚ್ಚಿ ತೌತೆಗ್ ಬೇಯ್ಪುಜಿ ಓಕೆನಾ ಗೈಸ್ ಇತ್ತೆ ಮಸಾಲ ಪಾಡ್ಗ ನೀರು ತೂದು ಪಾಡೋಡು ಇದನ್ನ ಜಾಸ್ತಿ ನೀರು ಆರಾರ ಬಲ್ಲಿ ನೀರು ತೂದು ಚೆಕ್ ಮಲ್ತ್ ನೀರು ಪಾಡೋಡು ಚೂರು ಪಾಡುವೆ ಮಿಕ್ಸ್ ದೆಕ್ಕಿನ ಜಾರ್ದ ಉಪ್ಪು ಖಾರ ಇತ್ತೆ ಚೆಕ್ ಮಲ್ತೊಲ್ಲ ಗೈಸ್ ಯಾನಿತ್ತೆ ಉಪ್ಪು ಪಾಡೆ ಉಪ್ಪು ಬೋಡಾಂಡ್ ಉಪ್ಪು ಖಾರ ತೂಯೆ ತುಲೆ ಬಾಯಿ ಕೊದ್ದಿಯಾಡು ತುಲೆ ಕೊದ್ದಿ ಬೊಕ್ಕ ಒಗ್ಗರಣೆ ಒಂಜಿ ಕೊರ್ನಾಂಡ್ ಆತೆ ಸಿಂಪಲ್ ಕೊದ್ದೇಲ್ ಬುಳಂತರಿತ ನುಪ್ಪುಲಾಡು ತೌತೆದ ಕೊದ್ದೆಲ್ಲಾಡು ಬಾರಿ ಶೋಕ್ ಆಪುಂಡು ಕೊದ್ದಿಯೊಂದು ಇಪ್ಪಡು ಮುಚ್ಚಲ್ ದಿಕ್ಕ ಓಲು ಬಾಲೆಗ್ ಪೇರ್ಲ ಬೆಚ್ಚ ರೆಡಿ ಮಲ್ತಿಯೆ ಎಂಕ್ ಮೂಲು ಚಾ ರೆಡಿ ಮಲ್ತಿ ಏನೆ ಬೇಲೆ ದುಂಬುಲ 10 ಗಂಟೆ ಚಾ ಆವೊಡೆ ಚಾ ಪರ್ಜಿಂಡ ಆಪುಜಿ ಪತ್ತರ ಸ್ಟಾರ್ಟ್ ಆಪುಂಡು ಐಕೋಸ್ಕರ ಚಾಲ ಆಯಗೊಂಜಿ ಬಾಲೆಗ್ ಪೇರ್ ರೆಡಿ ಮಲ್ತಿತ್ತೆ ಮುಚ್ಚಲ್ ದಿಕ್ಕ ಇಂಚಿಗ್ ಕಜಿಪು ಕೊದ್ದಿಯೊಂದು ಉಂಡು ಇಂಚ ಒಗ್ಗರಣೆ ಪಾಡ್ಗ ಗೈಸ್ ಆಂಡ್ ತೌತೆ ಕೊದ್ದೇಲ್ ತೌತೆ ಗಸಿ ಕೊದ್ದೇಲ್ ಇಲ್ಲಿ ಒಗ್ಗರಣೆ ಪೂರ ಕೊರ್ದು ರೆಡಿ ಆದ್ ಒಂತೆ ಕೊದ್ದಿಯರ ಬುಡ್ದು ಎಂದಕ್ಕ ಆಫ್ ಮಲ್ತೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ.